ಮಾತೆರೆಗ್ಲ ಸೊಲ್ಮೆಲು ತುಳು ಅಪ್ಪನ ಸಿರಿಮಿರತ ಪೇರ ಪೆರ್ಪುನು ಪರ್ದು ಬುಲೆತಿನ ತುಳುವ ಜೋಕುಲ್ನ ವಿಶೇಷವಾದ ಕುಸಾಲ್ದ ಕಲಾವಿದರ್ನ ಕುಸಾಲ್ದ ಪಾತೆರಲು ಇನಿ ತುಳುವ ಮಣ್ಣಿರ್ದು ದೂರದ ಕಡಪ ರಾಜ್ಯೊಲೆಡು ಅತಂದಾಂಡ 7 ಕಡಲದ ಅಪೇರಿಕದ ದೇಶಲೆಡ್ಲ ನಿನ್ನಿಯ ಒಂದುಂಡು ಲೋಕಡೊರ್ಬಡಿ ಒಂಜೆ ಪಾತೆರ ಮಾತೆರ್ನ ಕೊಡಿ ನಾಲೈಡು ನಲ್ತೊಂದುಂಡು ತೆಲ್ತೊಂದುಂಡು ಬಲೆ ತೆಲಿಪಾಲೆ ಬಂದುಲೆ ಬಲೆ ತೆಲಿಪಾಲೆ ಕುಸಲ್ದ ಪಂಥದ ಎಸಲು ನಾಲೆಟ್ಟು ನಮ್ಮಲ್ಲ ಈ ಲೇಸಿಗೆ ನಿಕಲಿನ ಮಾತಿರಲ್ಲ ಮೋಕೆಡೆದುಕೊಂಡೊಂದಲೆ 1,500 ವರ್ಷ ಪ್ರಾಕದ ಶಾಸ್ತಾವ್ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನವನ್ನು ಗಿರ್ತು ಕಟ್ಟಿ ನಡೆದು ಬಕ್ಕ ಆಜಿ ದೇವಸ್ಥಾನದ ಟ್ರಸ್ಟ್ದ ಗುರುಕಾರೆ ವಿಜಯನಾಥ್ ವಿಠಲ್ ಚಿಟ್ರಿ ತುಳು ಭಾಷೆ ತುಳು ಬದುಕು ತುಳುತ್ತ ಪರ ಪೋಕು ಪರ ತೆರಿನ ಒರಿಪವರೆ ಓಡಾದು ಮಮಲ್ಲ ಲೇಸಲಿ ನುಣ್ಣು ಮಲ್ತೊಂದುಲೆ ರೈಟ್ ಒಂಜಿ ಲೇಸು ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಮಲ್ತೊಂದು ಪುನಃ ಲೇಸು ಬಲೆ ತೆಲಿಪಾಲೆ ಬಲೆ ತೆಲಿಪಾಲೆ ಕುಸಲ್ದ ಪಂಥದ ಎಸಲ್ ನಾಲೆಕ್ಲ ಮಾಮಲ್ಲ ಸಹಕಾರ ಕೊಡ್ತೀನಿ ಕೇನ್ ಪ್ರಾಪರ್ಟೀಸ್ ಉಡುಪಿದ ಕಲ್ಸಂಕಡ್ ಒಂಜಿ ವಿಶೇಷವಾಯಿನ ಇಲ್ಲಿನ ಗೊಂಚಿಲ್ಲೆ ನಕಲು ಕಟ್ಟಾದು ಕೊರೊಂದುಲೆರು ಸೆರೆನಿಟಿ ಆಶಿಯಾನ ಪನ್ಪಿಚ್ಚಿನ ವಿಶೇಷವಾಯಿನ ಇಲ್ಲಿನ ಗೊಂಚಿಲ್ಲೆ ನಕಲು ಇತೊರ್ತೆ ಕೊಡ್ತಾರೆ ಅಂಚಿತ್ತಿನ ಕೇನ್ ಪ್ರಾಪರ್ಟೀಸ್ ದಕಲ ಮಾಮಲ್ಲ ಸಹಕಾರ ಅಣ್ಣನ ಪಿರೌಡು ತೆರಾಣ ಕೋಟಾದಿ ನಕಲು ಬಲಕೂಟಾದಿ ನಕಲು ವಿಕಾಸ್ ಪದವಿ ಪೂರ್ವ ಕಾಲೇಜು ಅಂಚನೆ ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಒತ್ತುಡು ಸಹಕಾರ ಕೊಡ್ತಾರೆ ಅರುಣ ಮಸಾಲಾ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಮಲಾಯ್ಕಾ ದಿ ಸಾರಿ ಶಾಪೆ ಮಕ್ಕಳ ಮಾತೆರ್ನ ಸಹಕಾರದ ಒಟ್ಟುಗು ಮರ್ಕಿಲ್ಡ್ ಸಹಕಾರ ಮಲ್ದಿರು ವಿಸ್ಮಯ ಅಮ್ಯೂಸ್ಮೆಂಟ್ ವಾಟರ್ ಪಾರ್ಕ್ ಕಣ್ಣೂರು ಅಂಚನೆ ಶಶಿ ಡಿಟರ್ಜೆಂಟ್ ಕೇಕ್ ಏಸ್ ಪ್ರಮೋಟರ್ಸ್ ಅಂಡ್ ಡೆವಲಪರ್ಸ್ ರೀಗಲ್ ಡೆವಲಪರ್ಸ್ ಉಡುಪಿ ಸಂಖ್ಯಾ ವಾಸ್ತು ಅಪೂರ್ವ ಬಿಲ್ಡರ್ಸ್ ಕೊಡಿಯಲ್ಗುತ್ತು ಮಂಗಳೂರು ಆಯುರ್ ಸ್ಪರ್ಶ ಮಂಗಳೂರು ಅಂಚನೆ ಜೆಪಿ ಲೈಟ್ಸ್ ಅಂಡ್ ಇಂಟೀರಿಯರ್ಸ್ discountc.com ಮಕ್ಕಳ ಮಾತೆರ್ನ ಸಹಕಾರ ನೆನವರಿಕೆ ಮಲ್ತಂದು ಬಂದುಲೆ ಇನಿತ ಈ ಎಗ್ಗಿಗೆ ನಿಕಲಿನ ಮಾತೆರ್ನ ಕುಡರ ಮೋಕೆ ತೂಕೆದ ಅರ್ತಿ ಅರಣಿಗೆದ ಉಡಲಡಿ ಎದುಕೊನೊಂದುಲ್ಲೆ ಬಂದುಲೆ ಇತ್ತೆ ವೇದಿಕೆಗೆ ಎದುಕೊನೊಂದುಲ್ಲೆ ನಮ್ಮ ಕುಡಂಜಿ ಉಡುಪಿ ಜಿಲ್ಲೆದ ಒಂಜಿ ಕೂಟ ದುರ್ಗಾನುಗ್ರಹ ಕುಕ್ಕುಂದೂರು ಅಕಲ ವಿಚಾರ ದಾದಾಂದ್ ಪಂಡ ಒಂಜಿ ಇಲ್ಲು ಪಂಡ ಇಲ್ಲದ ಕುಟುಂಬ ಕಂಡನೆ ಬೊಡಿದ ನಡುಟು ಒಂಜಾತ್ ಎತ್ವಾಸೊಲಾಪುಂಡು ಪಾತೆರ ಕತಲಾಪುಂಡು ಒಂಜಿ ಪಾತೆರ ಉಂಡು ಗಂಡ ಹಿಂಡಿಯರ ಜಗಳ ಉಂಡು ಮಲಗುವ ತನಕ ಅಂದು ಅಂಡ ಕೆಲವು ಸರ್ತಿ ಜೆಪ್ಪು ನಡಿಗೆ ಅವು ಕೈದಾಪುಜಿ ಅವು ಅಂಜಿ ಸಂಬಂಧನೆ ಕಡ್ತು ಬರ್ಪಿನ ನಡೆ ಮುಟ್ಟ ಬರಕೋರ್ಪಿನ ಮುಟ್ಟಲ್ಲ ಬರ್ಪಿನ ನಮ್ಮ ಇನ್ನಿತೂಪ ಅಂಚಿನಲ್ಪ ಪಾತೆರಕದ ವೈದಿನ ಅತಂದಾಂಡ ಗರ್ವ ಮಲ್ತಂದಿನ ಕಣ್ಣನೆ ಬೊಡಿದಿನ ಕುಡರ ಒಟ್ಟು ಸೇರವನ ಒಂಜಿ ಪೆರತನ ಒಂಜಿ ಟಿವಿ ವಾಹಿಂದಕುಲ್ ಮಲ್ಪೇರು ಆ CTV ದಕಲ್ನ ಆ ಒಂಜಿ ಕಾರ್ಯಕ್ರಮ ಎಂಚಂಡು ಬಲೆ ಒಂಜಾಕ ಪನ್ಪಿನ ಮದಿಪುನ್ ಕೊರ್ಪೇರು ಆ ಮದಿಪು ಕೊರ್ಪಿನ ದುರ್ಗಾನುಗ್ರಹ ಕುಕ್ಕುಂದೂರದ ಕೂಟದ ಕಲೆ ನೆದುಕೊನ್ಗ ರಡ್ಡು ಕೈ ಗೋಡ್ಯಾದ ನಮಸ್ಕಾರ ಇಲ್ಲಾಡ್ ಕುಲ್ದನಕ್ಲೆ ಉಲಯ ಕುಲ್ದನಕ್ಲೆ ಪಿದೆ ಕುಲ್ದನಕ್ಲೆ ಮುಂತನಕ್ಲೆ ಕುಲ್ದನಕ್ಲೆ ತೆಲ್ಪನಕ್ಲೆ ಬುಲ್ಪನಕ್ಲೆ ಒಟ್ಟಾರೆ ತುಳುನಾಡು ಬಿಡ್ದನ ಮಾತ ತುಳುವರೆಗಳ ಈ CTV ಚಂದ್ರಾಸನ ನಮಸ್ಕಾರ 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 ಪ್ರಿಯ ವೀಕ್ಷಕ ಬಂದಲೆ ಹಿರಿತ ವಿಶೇಷ ಕಾರ್ಯಕ್ರಮ ತುಳುನಾಡಡೆ ಬಾರಿ ಪುದರ್ಪಡೆಯ ಕಾರ್ಯಕ್ರಮ CTVದ ಬಾರಿ ಮಲ್ಲ ಕಾರ್ಯಕ್ರಮ ಕುಡ ವಂಜಾಕ ಪ್ರಿಯ ವೀಕ್ಷಕ ಬಂದಲೆ ಅವು ನಮ್ಮ ತುಳುನಾಡಿನ ಏತೋ ದಂಪತಿಲು ದಾಂಪತ್ಯ ವಿರಸಡು ದೂರ ದೂರ ತೇರಿ ಹಂಚಿತರ ದಂಪತಿಲು ಒಂಜಿ ಮಲ್ಪನ ಕಾರ್ಯಕ್ರಮನೇ ಕುಡ ಒಂಜಾಕ ಪ್ರಿಯ ವೀಕ್ಷಕ ಬಂದಲೆ ನಮ್ಮನ ಇನಿ ಕಾರ್ಯಕ್ರಮ ಬದ್ದು ಅವು ಏತೋ ವಿರಸ ದಂಪತಿಲು ಒಂಜಾದು ಕೂಡ ರಡ್ಡು ಜೋಕುಲತ್ನ ಉದಾಹರಣೆ ನಮ್ಮನ ಕಣ್ಣು ತುಂಬುಂಡು ಹಂಚಿತ್ತ ಒಂಜಿ ವಿರಸ ದಂಪತಿಲು ನಮ್ಮನ ಈ ಕಾರ್ಯಕ್ರಮ ಬೋದೇರು ಅಕ್ಲೆ ಸುರೇಶ್ ಬಕ್ಕ ಹರಿಣಿ ದಂಪತಿಲು ಪ್ರಿಯ ವೀಕ್ಷಕ ಬಂದಲೆ ನಮ್ಮನ ಈ ಕಾರ್ಯಕ್ರಮಕ್ಕೂ ಅಕ್ಲೇನು ಪ್ರೀತಿಪೂರ್ವಕದ ಸ್ವಾಗತ ಮಲ್ತನ್ಗ ಸುರೇಶರೇ ಇರಗೆ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಾನವನಾಗಿ ಹುಟ್ಟಿದ ಮೇಲೆ ಏನೇನ್ ಕಂಡಿ ಮಾನವನಾಗಿ ಹುಟ್ಟಿದ ಮೇಲೆ ಏನೇನ್ ಕಂಡಿ ಆಯೋ ತನಕ ಸಂಸಾರದೊಳಗೆ ಗಂಡ ಬಂದಿ ಸರ್ ನಮಸ್ಕಾರ ನಮಸ್ಕಾರ ಒಂದು CTVದ ಬಾರಿ ಮಲ್ಲ ಕಾರ್ಯಕ್ರಮ ಕುಡ ವಂಜಾಕ ಅಂಡ ಈರ್ ಬನ್ನಗ ಓಟ್ ಕುಂತದ್ಲಕ್ಕ ನಮಸ್ಕಾರ ಮಲ್ತ ಬರೋದಿಲ್ಲ ಅಣ್ಣ ಓಟ್ ಗುಂತು ರೇಕಲ ಮದ್ಮ್ಯಾಪ್ ರೇಕಲ ತಾಲ ವ್ಯತ್ಯಾಸ ಇಜ್ಜಿ ಅವೆಂಚ ಮನ್ಪಾರೆ ಓಟ್ ಗುಂತಿ ಬೊಕ್ಕ ಜನಕ್ಕೂ ನೇರ್ಪೇರು ಮದಿಮೆ ಆಯ್ ಬೊಕ್ಕ ಬುಡಿಯದಿ ನೇರ್ಪೋರು ಅಣ್ಣ ಮೂಲ ವಿರೋಧ ಪಕ್ಷ ಇಜ್ಜಿ ಏರು ಬನ್ನಿ ವಿರೋಧ ಪಕ್ಷ ಇಜ್ಜಿಂದು ಏರು ಬನ್ನಿ ಅಲ್ಲ ಅಪ್ಪಮ್ಮೆ ಬಾರಿ ಮಲ್ಲ ವಿರೋಧ ಪಕ್ಷ ಅಗ್ಲಿಗೆ ಅಲ್ಲಿ ಉಂಟು ನಲಜಿ ಗುಳ್ಳು ನಲಜಿ ಅಣ್ಣ ಒಂದು ಟಿವಿದ ಪ್ರೋಗ್ರಾಮ್ ಲಕ್ಷ ಗಟ್ಲೆ ಜನ ಒಂದು ದೂವೊಂದುಲ್ಲೇರಿ ಇದು ಕಾಲಿ ಚಡ್ಡಿಡುಲ್ಲರತ್ತೆ ಎಂಕ್ಲು ಇಂಟರ್ವ್ಯೂ ಮಲ್ಪನಾಗ ನ್ಯೂಸ್ ಓದನಾಗ ಈ ತಿತ್ತನೇ ಯಾವನು ದಾಯಪಂಡ ತಿರ್ತನ ಬರ್ಪುಜಿ
ಮಿತ್ತದ ಮಾತ್ರ ತೀರ್ಥದ ಪಾಡೋಡೆ ಬಂದದ ಅಲೆಜ್ಜಿ ಆಂಡ ಕ್ಯಾಮರಾದರ ನಂಬರ್ ಅಪ್ ಜತೆ ಅಂಚಬಾಡ್ನು ಇದು ಈರ್ ಬಲ್ಬುನು ಮಿತ್ತದ ಮಾತ್ರ ಬರ್ಪುಂಡತೆ ಅಪ್ಪಗಂಡ ಯಾನ್ಲ ಪಾಡೋಡ್ ನಿಂತಿಜಿ ಸರ್ ಈರ್ ಪಾಡೋಡೆ ಅಪ್ಪಡು ಈರ್ ಪಿದೈಡ್ ಬತ್ತಿರತ್ತೆ ಸರ್ ಓಕೆ ಸರ್ ಈರ್ನ ದಾಂಪತ್ಯ ವಿರಸಕ್ಕೂ ಕಾರಣದಾನೆ ಯಾನೊಂದು ಎಲ್ಲೇ ಪ್ರಾಯಡ್ ಮತ್ಮೆ ಅದು ಸೋತು ಪೋಯಣ್ಣ ಮಾತೆರ್ಲ ಬಂಡೇರು ಎನ್ನ ಜೋಸ್ಯರ್ಲು ಮಾತೆರ್ಲ ಬಂಡೇರು 2020 ಪ್ರಳಯ ಆಪುಂಡು ಯಾನೊಂದು ಅರ್ಜೆಂಟ್ ಅಂಚಿ ತೂವಂದ ಒಂಜಿ ಮದ್ವೆ ಆಯ್ನಿ ಪಕ್ಕ ತಿಕ್ಕುಜಿದುಲೇ ಇತ್ತ ಮದ್ಮೆ ಬಕ್ಕದಾದಾತಂಡೆ ಇತ್ತ ಏಪ ಪ್ರಳಯ ಆಪುಂಡು ಕಾತೊಂದುಲ್ಲೆ ಐಕ್ಯ ಸರ್ ನಮ್ಮ ದೇಶಡು ಓಟು ಪಾಡ್ರ 17 ವರ್ಷ ಅಂಡ ಮದ್ಮೆ ಅವ್ರ 21 ವರ್ಷ ಹೌದೇ ದಯೆ 17 ವರ್ಷಡು ದೇಶಡು ಅಂಡ ಲಾಲೋಲಿ ಅಂಡ ಬುಡೆದ್ದಿನಾಲ ರಾಪುಜಿ ಅವಂದ ಈರ ಮಾತ್ರ ಅಂದು ಓಕೆ ಸರ್ ಇತ್ತ ಈರ್ನ ವಿರಸ ದಂಪತಿ ಆಯ್ನ ಹರಿಣಿ ಮೇರ್ಲ ಈ ಕಾರ್ಯಕ್ರಮ ಬೈದೇರು ಅರೆಲ್ಲ ನಮ್ಮ ಎತ್ಕೊಂಡ ಇತ್ತನಿಗಳು ಅಲ್ಲೆಲ್ಲ ಲೇವ್ದಾರ ಇತ್ತನಿಗಳು ಅಲ್ಲೆಲ್ಲ ಲೇವ್ದಲ್ಲ ಅಲ್ಲಿ ಬರ್ಪುಂದು ಗೊತ್ತಿತ್ತಂದ ಯಾಲ ಬೈದೆ ಆಯ್ತ ಮಾರೆ ಅಲ್ಲಿಗೆ ಪಾತ್ರೆ ಗುಡ್ಲೆ BP ಎರಡು ಸರ್ ಒಂದು ದಂಪತಿಯಲ್ಲಿ ಒಂಜಿ ಮಲ್ಪನ ಕಾರ್ಯಕ್ರಮ ಸರ್ ಸರ್ ನಿಕಲ್ ರಡ್ಡು ಜನ ಬೋರ್ಡ್ ಹಾಪುಂಡು ಇತ್ತಾರೇನು ನಮ್ಮನ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡ ಹರಿಣಿ ಮೇಡಮ್ ಪ್ಲೀಸ್ ಕಮ್ పేరు నసుబైనాలు ಪ್ರಿಯ ವೀಕ್ಷಕ ಬಂದಲೆ ನಮ್ಮನ್ನ ಈ ಮಲ್ಲ ಕಾರ್ಯಕ್ರಮ ಕೂಡ ಒಂಜಾಕకు ಬೈದಿನ ಚಿತ್ನ ದಂಪತಿಲಿ ಎಂಕಲು ಸ್ವಾಗತ ಕರೊಂದಿಲ್ಲ ಆರ್ ಕಾರ್ಮಿಕ್ ಬಂಡ ಯಾಲ ಕಾರ್ಮಿಕ್ ಪಾಡ್ವೆ ಮೇಡಮ್ ಆರ್ ಕಾರ್ಮಿಕ್ ಬಂಡ ಮಲ್ಲೆಜ್ಜಿ ಈರ್ ಪಾಡೋರ್ಚಿ ದಾಯೆ ತಿರ್ತಿದ ಕ್ಯಾಮರಾ ಉಂಡು ನಿಕಲು ಓಲೋಲ ಕ್ಯಾಮರಾ ದೀಪಾರಂದು ಗೊತ್ತಾ ಪೂಜಿ ಬಿಗ್ ಬಾಸ್ ಲಂಚಿನ ಅಲ್ಪ ಕ್ಯಾಮರಾ ದೀಪೇರು ಮೇಡಮ್ ಈರ್ ಬಿಗ್ ಬಾಸ್ போತಾರಾ ಅಂದಪ್ಪ ಏನೋ ಲೆತ್ತಿತ್ತೇರು ಯಾನ್ ಪೋತುಜಿ ತಾನೆ ಎಂಗ ಮೂಜರಂಟಕ್ಕೆ ಪೇರು ಬರಿಯಾರುಂಡು ಆಳ್ಳೆ ಕೇಳಿ ಪೆತ್ತೊಂಡಿರಲ್ಲ ತವರಲ್ಲ ಕೇಳಿ ಓಕೆ ನಿಕ್ಲೆಗೆ ತುಳುನಾಡದ ಬಾರಿ ಮಲ್ಲ ಕಾರ್ಯಕ್ರಮ ಕೂಡ ಒಂಜಾಕಗೂ ಸ್ವಾಗತ ಸರ್ ಈರ್ನ ಪರಾದ ವೀಕ್ಷಕರಿಗೆ ಒಂಜಿ ಸೊಲ್ಮೇಲ್ ಬಲ್ಲೆ ಮಾತಾ ವೀಕ್ಷಕರಿಗೆಲ್ಲ ಸೊಲ್ಮೇಲು ಮೇಡಮ್ ಈರ್ಲ ಬಲ್ಲೆ ಯಾನ್ ಪನ್ಪುಜಿ ಆರ್ ಪಂಡ ಯಾನ್ ದೇಪ ನೋಡು ಯಾನಿನ ಕಾರ್ಯಕ್ರಮದ ಸೆಲ್ ಬ್ಯಾಟ್ರಿ ಮೇಡಮ್ ಅವು ಸೆಲ್ ಬ್ಯಾಟ್ರಿ ಎತ್ತವು ಸೆಲೆಬ್ರಿಟಿ ಅವು ಯಾವ್ಯಾವೆ ಸರ್ ಈ ಕಣನೇ ಬಿಡದಿ ಪನ್ಪುನ ಒಂಜಿ ಕಾಯಿನ್ ರಡ್ಡು ಮೋನ್ ಎತ್ತಿಲಕ ವರ ಕಿಂಗ್ ಅಡಿಕ್ ಬುರುಡು ವರ ಲೆಟರ್ ಅಡಿಕ್ ಬುರುಡು ಮೂಲ ಹೊಂದಾಣಿಕೆ ಬೋರ್ಡ್ ಸರ್ ಅನ್ನ ಅವು ಕಾಯಿನ್ ಮೋಲ್ ಅಡಿಕ್ ಯಾನ್ ಬುರಿಯಡೆ ಯಾನ್ ಭಚ್ಚನೆ ಸುರಾಂಡತ ಮೇರ ನಕ್ನೆ ಇಲ್ಲಡ್ಲಾ ನಕ್ನೆ ಮುಲ್ಪಾಲ ನಕ್ನೆ ಪೋನ್ ಮೇರ ನಕ್ನೆ ಇಂಚಿದೆ ಇಲ್ಲರ್ದಾಲ ಪಾತೆರಚ್ಚಿ ನಕ್ನೈ ಒಂದು ಬರೆತಿಲ್ಲದಾಗಲೇ ಎಂಚೆಗೆ ಉಂಟು ಎಂಚ ಲಕ್ನಾಯಿ ಇಲ್ಲ ಜಾತದ ರೋಡಿಗೆ ಬೋರಜ್ಜಿ ಬರಿತಿಲ್ಲದಾಗಲು ಬಿಸ್ಕಿಟ್ ನಟ್ಟವ್ನಿ ಅದನ್ನ ಆತ್ಮಕಲವೆಲ್ ಬಾರ್ದಾನ್ ಅನ್ನ ಯಾನು ಮದಿಮೇರು ಎಂಚೆತ್ತಾರೆ ಬೀಟಿ ಮಾರತ ತುಂಡುದ ಲೆಕ್ಕತ್ತೆ ಇತ್ತ ಎಂಚಾತಾರೆ ಒಯ್ದು ನಾ ಬೀಡಿದ ತುಂಡುದ ಲೆಕ್ಕತ್ತೆ ಆನಿ ಮದ್ಮೆ ದೇಕ ಎಂಗೆ ದೊಡ್ಡ ಪ್ರಪೋಸ್ ಬತ್ತಿತ್ತನಪ್ಪ ಪೋದೊಂಬ ಸೈತೇ ಪೋಯಿನಿ ಎಂಗೆ ಪಾಶ್ ಪೋದು ಬತ್ತಿತ್ತು ಗೊತ್ತುಂಡಿ ಐಟಿ ಏರ್ಲ ಮರಲ ಅಂತೂದು ಆತೋಡು ಈರೇನೆ ಆಯ್ನತೆ ಪುಟ ಪಂಡೇರಿ ಎಂಕಪ್ಪ ಏನು ಫ್ರೆಂಡ್ಸ್ ಮಾತ ಪಂಡೇರಿ ಎಂಕ್ ಅರಿನಿ ಈ ಪೋದು ಆಯನ್ ಮದ್ಮೇನೆ ಆ ಈ ಕಂದುಡಲೆ ಕೊಲ್ಲೆ ಬಂತೀರಿ ಎನ್ನ ಫ್ರೆಂಡ್ಸ್ ಮಗುಲು ಎಂಕಲ ಬಂತೇರು ಸುರೇಶ ಪೋದು ಅವೆಲ್ಲ ಮದ್ಮೆ ಆತ ಮಾರೆ ಆ ಒಂಜಿ ಪೆರ್ಮಾರಿ ಲೇಕೊಂಡು ಐಕ್ ಪೋಯಿನ ಮಾತ್ರ ಗೊತ್ತಾಬುಜಿ ಪೆರ್ಮರಿ ಎತ್ತಿ ಐ ಪೆರ್ಮರಿ ಬಂದ್ಬಿರತ್ತೇನೆ ನಿ ಮದ್ಮೆ ತುಂಬ ಏನೋ ಏತು ಜನ ತೋನಿತ್ತೇರು ಗೊತ್ತುಂಡಿ ಮೇರೆ ಗೊತ್ತನೆ ಮೇರೆಗೆ ಏತು ಯಾರು ಇತ್ತಲ್ಲ ಮಾರ್ಕೆಟ್ ಬಂದೊಂಡತಿ ಆ ಗುಜಿನಾಗಲು ನಿಲ್ಕು ತೂಪೇರು ಸರ್ ಇತ್ತೆಲ್ಲ ಮೇಡಮ್ ಗುಜಿರಿ ಅಂಗರ್ದೆ ನಿಲ್ಕು ತೂಪೆಗತ್ತ ನೆಕ್ಕದಾದ ಪನ್ಪರಿ ಗುಜಿರಿ ಅಂಗರ್ದೆ ನಿಲ್ಕು ತೂಡಿ ದಯ ಒಂಡ ಆಗಲಿಕ್ಕೆ ನಲ್ಲಿದ್ನ ಐಟಮ್ ವಿತ್ತೆ ಕನ್ನತ್ತ ನಲಿದ್ನ ಐಟಮ್ ಮತ್ತೆ ನಲಿದ್ನ ಐಟಮ್ ಇತವೇ ನಲಿದ ಪಟಾವರ ಬೈದ್ನ ಬಂಗದಾನೆ ಯಾರು ಮದ್ಮಿರದ ಏನೋ ನೀ ಪಟಾವರ ಬಂಗ ಬೈದಿಂಚಿನ ಯಾರು ಗಿಫ್ಟ್ ದಾನೆ ಸೀರೆ ದಾನೆ ಆರ ಮುಸುಂಟೆ ಅವಳ ಗೆತ್ತುಕೊರು ನಿತ್ಯರು ಚಪ್ಪಲಿ ಇತ್ತೆ ಗಿಫ್ಟ್ ಬುಡಿ ಸೀರೆ ಬುಡಿ ಇತ್ತೆ ಪಾಡಿಯರ ನಿಜ್ಜಿ ಚಪ್ಪಲಿ ಬೇಕು ಆತಿ ಗಿಫ್ಟ್ ಕೇಳಿ ಆತಿ ಗಿಫ್ಟ್ ಕೊರು ನಿತ್ಯರು
ಮದುವೆ ದುಂಬು ಸರ್ ಮದ್ವೆ ದುಂಬು ಇದು ಯಾತ್ ಗಿಫ್ಟ್ ಮತ್ತ ಕೊರಂದಿತ್ತನಾರು ಮದ್ವೆ ಮಕ್ಕಳ ಕೊರಡತ್ತೆ ಸರ್ ಬರ್ಲೇ ಗಾಲೋಗು ಮೀನು ತಿಕ್ಕೊಂಡೆ ಗಾಲೋಗು ನಕ್ಕುರ್ಸಿ ನೀನು ಮೀನ್ ತಿಕ್ಕಬೇಕಲ್ಲ ಪುಡ ಆ ಮೀನಿಗೆ ನಕ್ಕು ತಿನ್ಬಾರ ಮರಲ್ಲ ಅಣ್ಣ ಯಾರು ಅಂಜವು ಯಾನ್ ಇತ್ತೆ ಮನಸ್ಸು ಮಲ್ತೇಡ ಪಿಜಾಯ್ ಬೋದು ಉಣಾಸು ಮಲ್ತು ಬರೋಲಿ ಪಂಡ ಅಲ್ಟ ಬಲ್ಲೆ ದಸರಾ ತಾಕು ಮೂಜಿ ಬುಡದಿ ಐಕ್ ನಲ್ಲ ರಡ್ಡ ಆವೋಲಿ ನೇ ಆರಡ ಪಲ್ಲೆ ಅಂದ್ರೆ ದ್ರೌಪದಿ 5 ಜನ ಕಂಡನಾರ್ಲು ಐಕ್ ನನ್ನ 4 ಆವಲಿ ಪೊರಂಜವು ಇನಿ ಆ ಕ್ಷೇತ್ರದಲ್ಲಿ ಪೊರಂಜಲನೇ ಮೇಲ್ಗೈ ಪೊಂಜು ಮೂರು ಎಟ್ಟಿ ದುರ್ಲಾಕ ಸುಳ್ಳಾರು ಹೋಗ್ತಾ ತೀರಿಂದ ಪೊಂಜು ತಲ್ಲೆದ ಅಂತ ತಾರೆ ಮಿತ್ತರೊಳಗೆ ಇಲ್ಲಿ ತಾರೆಗೆ ಮಿತ್ತಾರವಾರ ಪೊಂಜು ಒಂದು ಆತು ಗೊಬ್ಬೆದಿದ್ದು ಮಲ್ಬತ್ತ ಕೋರ್ದಟ್ಟಕ್ಕೆ ಒಂದು ಕೋರಿಗೆ ಬಾಲ್ ಸುಂದರ ಇಲ್ಲಿ ಬಾಲ್ ಸುಂದರ ಪೊಂಜು ಒಂದು ಮೂರು ಈತು ಗೊಬ್ಬೆದಿ ಬರುತ್ತಾ ತೀರಿಂದ ಪುಂಜನು ದಾದಾಪುಡು ಅರೆ ಬಿಪಿ ಏರ್ತ ಮೂಲೆಗೆ ಪೊಂಜ ಸದಾರ ಮಲ್ಪರತ್ತೆ ಆನೆ ಚಿತ್ರ ಉದರ ಕೊಟ್ಟಾಡು ಇದೇ ಉಜ್ಜರ್ ಬತ್ತೊಂದು ಅವೇತೋ ಸೈನಿಕ ಗಿಡ್ತಿನ ಒನ್ನಕ್ಕೆ ಒಬ್ಬ ಒಂಜಿ ಪೊಂಜವತ್ತೆ ಅಂದ್ರ ಒಂದು ದಾಂಡೆ ತಿರ್ಗುಜ ಗೊತ್ತು ನೆಂಕ ಆತೆ ದಾಯಗು ಬಿಡದ ಊರುಡು ಉಂಡಡಿತು ಕುಂಕುಮದಿಯೊಂದು ಬಂಡಡಿತು ಕೂಜಲ್ದಿಯೊಂದು ನಲಿತ್ತೊಂದು ನಿತ್ಯಾನಂದ ಸ್ವಾಮಿ ಪೊಂಜವತ್ತೆ ನಿತ್ಯಾನಂದ ಸ್ವಾಮಿ ಪೊಂಜವತ್ತೆ ಅರ್ಜವು ಗೊತ್ತು ನೆಂಕ ಆತೆ ದಾಯಗು ಮುರ ನಡತನ ಒಂಜಿ ಒಲಿಂಪಿಕ್ಸ್ ರಡ್ಡು ಮೆಲ್ಲಗನತಿನ ಏರಿಯೇ ರಡ್ಡು ಪೊನ್ನುಲು ನಿಕ್ಲ ಅರ್ಜವೇ ನಿಕ್ಲೆ ಒಂಜಿ ಮೆಡಲ್ ಬುಡಿ ಒಂಜಿ ಎಲಿಮಿನ ತಟ್ಟೆ ಕೊನವರಾಂಡೆ ಇನ್ನದೇ ಏ ಸ್ವಲ್ಪ ಗೆಟ್ಟಿನಾಲೆ ಬಾಡಿ ಬಂದ್ಬಾತ ಮುರಾಂಡಿ ಎಂಕಲ ನಸೀಬು ಸಾಡೀತಿ ಆತ ದೂರದ ಆಯ್ಬೋಪ್ಪ ಅವು ಪೂರ ಗುಡು ನಮ್ಮ ತುಳುನಾಟ ಜಾನಪದ ಕ್ರೀಡೆ ಕಮ್ಮುಲುಂಟು ಕೆಸರದ ಕಣ್ಣೊಳಗೆ ಎರ್ಲೆಲ್ಲ ಕಾಡು ರಟ್ಟ ಕೆಸರು ನೀರಿಗೆ ಸಿಗಲೆ ಕೊಡ್ತು ಬಲ್ತು ಮೆಡಲ್ ಕಾಯ್ಬೋದು ಅಂಜವು ಈ ಗೊಬ್ಬು ಮೇಲೆ ಅವಳಿಂದ ಎಂಕುಲೆ ಮನೆಗ ಕಂದು ಬಿ ಪಿ ಡೌನ್ ಆಯ್ತು ಮೋಲ ನಿಕ್ಲೇನ್ ಮೂಲು ಅರ್ಜವು ಮಿತ್ತ ಪೊರ್ಜವಲಿತ್ತ ಅಂದ ಚರ್ಚೆ ಮಲ್ಪರಲ್ಲ ಇದಿನತ್ತೆ ಏಪ ನಮ್ಮ ಲೋಕಡು ಕೆತ್ತಿ ದುಂಬ ಕೋರಿ ದುಂಬ ಅಂದ್ ಗೊತ್ತಾಪುಜ ಅದ ಮುಟ್ಟ ಉಂಡತೆ ಅರ್ಜವ ಮಿತ್ತ ಪೊರ್ಜವ ಮಿತ್ತ ಅಂದ್ ಪಂಡ್ರಾಪುಜೆ ನೇ ಸುರೂಕು ನಿಕಲು ಚರ್ಚೆ ಮಲ್ಪನ ಬಿಡ್ದು ಲಡಾಯಿಗೆ ಕಾರಣವಲ್ಲೇ ಎರಡವರಿ ಪಲ್ಲೆ ಈ ಜನ ಪೊಡಿನಾದುನು ಕೈತ್ತಲ್ ಪಪ್ಪಲ ಜಪ್ಪ ಕಂಡಾಪಟ್ಟೆ ಘಾಟ್ ಬರ್ಪಿನಿ ಇತ್ತ ಯಾನು ಮಾರು ತಿನ್ಪೆ ಇರೇ ಘಾಟ್ ಬರ್ಪಡೆ ಅವು ಮೂಗುದ ಮಾಲೆದೆ ಇತ್ತೆ ಅಲ್ಲಿ ದಿನೋಟು ಪತ್ರಾಡು ಬಕೆಟ್ ಸಿಗರೇಟ್ ಖಾಲಿ ಮಲ್ಪೆ ಹೆಂಗಿದೆ ಚೂರಾಳೆ ಘಾಟ್ ಬರ್ಪಣ್ಣ ಧೂಮ್ರಪಾನವನ್ನು ಮಾಡದಿರಿ ಮಾಡಲು ಬಿಡದಿರಿ ಧೂಮ್ರಪಾನಕ್ಕೆ ಬೆಲೆ ತೆರಬೇಕಾದೀತು ಎಂಚ್ರೆ ನಿಕ್ಲೇನ್ ಪತ್ತ ನಾನು ಅಡ್ವರ್ಟೈಸ್ ಮಲ್ಪನ ರೇ ಸರ್ ಕಣನೆ ಬಿಡಿದಿನ ಸಂಸಾರ ಪನ್ಪನ ಒಂಜಿ ಬಸ್ ಇತ್ತಿಲಕ ಐಟು ಒಂಜಿ ಟೈರ್ ಪಂಚರ್ ಅಂಡಲ ಬಸ್ ದುಂಬಾಬುಜಿ ನೆನಪಿಪಡೆ ಅಣ್ಣ ಕಂಡನೆ ಬಿಡಿದ್ರೆ ಸಂಸಾರವನ್ನು ಏಪಲ ಬಸ್ಗೆ ಹೋಲಿಕೆ ಮಲ್ಪರ ಬಲ್ಲಿ ದಾಯ ಗೊತ್ತುಂಡೆ ಬಸ್ ಒಂಜಿ ಸ್ಟೆಪ್ ನಿಪ್ಪುಜೆ ಮೇರ ಪ್ರತಿಯೊಂದು ವಿಷಯಗಳ ಡೌಟ್ ಬಂಡ ಡೌಟ್ ಪತ್ತನು ಪ್ರತಿ ಒಂಜಿ ಸ್ಟಾಂಡರ್ಡ್ ಬೈ ಮೇರ ಡೌಟ್ ಮುಗ್ಗ್ಯಾರಜ್ಜಿ ನಮ್ಮ ಏನೊಂಜಿ ನಾಯಿ ಏರ ಚಪ್ಪಲ್ ಕನ ತಿತ್ತಂಡಿ ಮೇರೆ ಡೌಟ್ ಅಪ್ಪ ಏರ್ ಬತ್ತೀನಿ ಎಂದು ಇತ್ತ ಯಾನಿರಡಕೇನು ಬರ್ಪನೇತೇನೆ ಚಪ್ಪಲ್ ಬಾರ್ದೇ ಬರೋಡ ಬಜ್ಜಿ ಕಾರ್ಡ್ ಬರ ಪೂಜ ಏರೆ ಡೌಟ್ ಮೂಜಿ ಸಾರ ಕೊಡ್ತಾರೆ ನಾಯಿ ಗೊತ್ತುಂಡಿ ಮೂಲು ಕಲ್ಲು ಹಿಡ್ದಾಕದಾಯ್ತು ಸೊಂಟ ಪಲ್ತು ಮಾಡ್ಜಲ್ಲ ಮೂಲು ಸೊಂಟ ಪಲ್ಪನ ತಾವಿನ ಕೆರ್ತೋಡು ದಾಗಿ ಕೆರ್ಪುಂದಾಗಿ ಅವೇ ನಾಯಿ ಮುನನಿ ಏರ್ನ ಒಂಜಿ ಕಲ್ಲರ್ದ ಗೀಟ್ ಚಡ್ಡಿ ಕೊನತ್ತದು ಗೊಬ್ಬೊಂದುಂಡು ಗಿಟ್ಗಿ ಹಿಡ್ದ ಚಡ್ಡಿ ಗೊಬ್ಬನ ಇರಗದಾನೆ ದಾದ ಆಪಿನ ಮೇರೆಗೆ ಸುರುಟು ಚಪ್ಪಲ್ ತೂದೇ ಅರ್ಧ ಡೌಟ್ ಆತ್ರಪ್ಪ ನನ್ನ ಚಡ್ಡಿದು ನಾ ಫುಲ್ಲು ಡೌಟ್ ಅದಕ್ಕೆ ಡೌಟ್ ದಾಗಿ ಬರ್ಪನ ಎರಡಲ್ಲ ಚಡ್ಡಿ ಪಾಡೊಂದೇ ಬರಡುಂಡ ನಿಜವಾದ ತೋರಪೋಣ ನಿಖಲ ಖಂಡನೆ ಮಾಡಿದಿನ ಮದ್ದಳು ಗಲಾಟೆ ಇಜ್ಜಿ ಖಾಲಿ ಡೌಟು ನೇ ನಮ್ಮ ಮಿತ್ ನಮ್ಗೆ ಏಪ ಡೌಟ್ ಇಪ್ಪುಂಡ ಅದಕ್ಕೆ ಬೇತಕಲ ಮಿಟ್ಲ ಡೌಟ್ ಬರ್ಪುಂಡು ನಮ್ಮನ ತೂಪುನ ದೃಷ್ಟಿ ಎಡ್ಡ ಮನಸ್ಸು ಬೊಕ್ಕ ಹೊಂದಾಣಿಕೆ ಇತ್ತು ನಡತೆ ಸಂಸಾರನು ಕಾಯಿನ್ಗಳ ಹೋಲಿಕೆ ಮಲ್ಪಡಿಂದಿಜ್ಜಿ ಬಸುಕ್ಲ ಹೋಲಿಕೆ ಮಲ್ಪಡಿಂದಿಜ್ಜಿ ಬದಾಡತೆ ದೇ ಅಲ್ಲ ಇರೆಲ್ಲೆಪ್ಪುನು ಬಾಯ್ ಏನನ್ನತ್ತಿ ಇರೇನಿ ಏ ಹರಿಣಿ ಎಂತದ ಕರ್ಮ ಇರ್ನ ಕನ್ನಡ ಪಾತ್ರ ಇಜ್ಜತಿ ಅಂದ ಪಾತ್ರ
ಆರು ಪಲ್ಪನ ಅನ್ನನ್ ತೋಜುಂಡಿ ನಮ್ಮ ದಾಯಿ ಪಕ್ಕ ಡೌಟ್ ಗಲಾಟೆ ಮಲ್ತೊನ್ನು ಬೊಕ್ಕ ದಾದಾಂಡು ಒಂಜಿ ಗಾದಂಡಿಗೆ ಕುಲುದು ಮಾರನೆ ಕೊನದು ಮಾರ್ಲೆಕ್ಕ ನಮ್ಮ ಪರಿಸ್ಥಿತಿ ನಮ್ಮ ಗಲಾಟೆ ಮಲ್ತ ನೀತು ಮುಟ್ಟ ನಮ್ಮ ಬರಿದಲ್ಲಿ ತೂ ನಿತ್ತೇರು ಇತ್ತೆ ದಾದಾಂಡು ಇಡೀ ಟಿವಿ ಬತ್ತು ಮಾತೇರ ತೂ ಲೆಕ್ಕ ಅಂಡು ಬೊಕ್ಕ ನನ್ನ ನಮ್ಮ ಗಲಾಟೆ ಮಲ್ತಂಡ್ರ ಬಲ್ಲಿ ಅಂದ್ಯ ಈರೇ ನನ್ನ ಮೋಕೆ ಮಲ್ಪ ಹೊರತೆ ಈ ದಾದ ಮಾತಿರ್ನಿ ಓಕೆ ಮಲ್ಪೆಯ ಆಮೇಲೆ ಗಲಾಟೆ ಮಲ್ತನ ಮಾತೆಲ್ಲ ತುಯ್ಯರು ನಮ್ಮ ಮೋಕೆ ಮಲ್ತಿನಲ್ಲ ಮಾತೆಲ್ಲ ತೂ ಓಡಿತ್ತೆ ಐಕ್ಯ ನೀನ್ ಅಲ್ಪಡು ಈರೇನು ತಿರ್ತೋ ಒಂದು ನೋಡು ಅಲೆ ಮೂಲೆಲ್ಲ ಅಪ್ಪುಡಾಪುನು ಯಾಲೊಂದು ಅಲೆನ್ ತೆರ್ಪುಲೆಕ್ಕ ಉಲ್ಲೇನ ಇದು ಈರೇ ತಿರ್ತನ್ ಬೋರ ಅಬ್ಜ ಅಂದ್ರೆ ಯಾನೆ ತೆರ್ಪೆ ತೂಲೆ ಅದೇಯ ಏನೇ ಬಾಹುಬಲಿ ಲಿಂಗ ತರ್ತೀನ ಕಾರ್ಯಕ್ರಮ ಮುಗಿಸಿ ನಲ್ಲೊಂಡು ಮೇಡಮ್ ಇದನ್ನು ಏತು ಮೊಕ್ಕೆ ಮಲ್ಪೆರೆಂದು ಊರ್ದಕ್ಕಲು ಮಾತ ತುಯ್ಯರು ಇತ್ತೆ ಈರು ಮೇಡಮ್ ಏತು ಮೊಕ್ಕೆ ಮಲ್ಪರೆಂದು ತೋಡು ಇತ್ತೆ ಉದಾಹರಣೆಗೆ ಕನ್ನಡ ಸಾಹಿತ್ಯನ ಬುಡೇದಿ ಬುಲ್ಪನ್ ಕಾಮನ್ ಅವು ಮಾತುಕಡಟ್ಲಿ ಇತ್ತಣ್ಣನೆ ಇತ್ತೆ ಬುಡೇದಿ ಸಾಹಿತ್ಯನ ಈರಿ ಎತ್ತು ಬುಲ್ಪಾರು ಆಯ್ತಾದ ಬುಲ್ಪುಂದಾಗಿ ಒಂಜಿ ಮೂಜಿ ತಿಂಗಳದ ಬೊಕ್ಕ ಬೇತ ಮದ್ನವರ ಅಬ್ಜ ಒಂಜಿ ಮೂಜಿ ತಿಂಗಳದ ಬೊಕ್ಕ ಬೇಕ ಮದ್ನವರ ಅಬ್ಜ ಯಾರ ಐಕಲ್ ತಣ್ಣ ಬುಲ್ತೀನಿ ಬೊಕ್ಕ ಮೂಜಿ ತಿಂಗಳು ಮುಟ್ಟ ಯಾಂದಾದ ಮಲ್ಪುನುಂದು ಪುಲಂ ಮಲ್ತಲ್ಲೆ ಸುರುಕು ಹರೀಶ್ ಜೋಡಿಸ್ತೆ ವರ್ಷ ಸುರುತ ಸರ್ತಿ ಇರೋದು ಪೊಣ್ಣ ವೇಷ ಬಾರ್ದಾರ ದುಂಬಾರ್ದಾರೆ ಸುರುತ ಸರ್ತಿ ಪಲ್ಲಾಟ ಸುರೇಶ್ ಪರಂ ಸುರೇಶ್ ಸಂತೋಷ್ ಅಯ್ಯಪ್ಪ ನಗರ ಸಂತೋಷ್ ಕೆಎಂ ನಗರ ಸುರುಕು ವಿಜಯಣ್ಣ ನಿಕ್ಲೊಂಚು ತೆಲ್ಪುಂಡು ಸರ್ ಇದು ಹರೀಶ್ ಅಣ್ಣ ಒಂಚು ತೆಲ್ಪಲೆ ಇದೇನು ತುನ್ನಂಗೆ ಹೆಂಗೆ ಕಪಿಲ್ ಶರ್ಮನ ಕುಕ್ಕು ಇಲ್ಲದು ಕುಕ್ಕು ఆయన కుక్కు బరిపోతే ನೆನಪುಂಡ ನಿಕ್ಲೆಗೆ ಕಪಿಲ್ ಶರ್ಮಾ ಶೋಟು ಅಂಚೆಲಾಗ ಜೋಜು ಅನ್ನ ಪುದರ್ ಹೆಂಗೆ ಗೊತ್ತಿದೆ ಕುಕ್ಕು ಪುದರ್ ಒರಿಜಿನಲ್ ಪುದರ್ ಆನಕ ಜೋಜು ಓವರಾಲ್ ಗುಡ್ ಆ್ಯಕ್ಟ್ ಐ ಥಿಂಕ್ ಸುರೇಶ್ ಅಣ್ಣ ಇನ್ನ ಆ್ಯಕ್ಟಿಂಗ್ ಬಾರಿ ಎಡ್ಡು ಯು ಆರ್ ಅ ವೆರಿ ಟ್ಯಾಲೆಂಟೆಡ್ ಪರ್ಸನ್ ಐ ಲೈಕ್ ಯುವರ್ ಇನ್ನು ಮಸ್ತ್ ಖುಷಿ ಆಗಿರಿ ಎಂತದ್ದು overall and good act I would say and not very good act, not bad act also. Punches la sadarna ittandu, script also was nice. Nalla edde maldal nikul nettu ಒಂದೊಂದು ಎಡ್ಡೆ ಒಂಜಿ ಬುಡದಿ ಕಂಡೇನೆ ಲಡೆ ಬಂದಾಗ ಒಂದು ಎಡ್ಡೆ ವಿಷಯ ಐಟು ಜೋಕ್ಸ್ ಮಸ್ತ್ ಬರ್ರೆ ಚಾನ್ಸಸ್ ತಿಕ್ಕೊಂಡು ನಂಗೆ ಚಾನ್ಸ್ ಸಿಕ್ಕಣ ಒಂದು ಯೂಸ್ ಮಾಡ್ದೋಡು ಸೊ ಓಕೆ ಆ್ಯಕ್ಟ್ ಯಾ ಐ ವಿಶ್ ಯು ಆಲ್ ದ ಬೆಸ್ಟ್ ಸೊಲ್ಮೇಲು ಥ್ಯಾಂಕ್ ಯು ಸೊಲ್ಮೇಲು ವಿಜಯಣ್ಣ ಈರಂತೂ ಟಿವಿಡ್ ವಾರ್ತೆ ಓದಿನಾಗಲ್ಲ ಮರ್ಯಾದೆ ತೋಡ್ಯಾರ ನಾನು ಎನ್ನಾರ ಕೆಲ ತಿರ್ತಿರ ಅಲ್ಲ ಬಾಡುವರ ಇಜ್ಜ ಪಡ್ತಕ್ಕ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ವಿಜಯಣ್ಣ ಪಂಡಿಲೇಕನೆ ಬಾರಿ ಎಡ್ಡೆಲ್ಲ ಹತ್ತಜಿ ಬಾರಿ ಹಾಡಲ್ನ ಪನ್ನಿರ ಆಪುಚ್ಚಿ ನಡುಟಿತ್ತಂದು ಕ್ವಾರ್ಟರ್ ಫೈನಲ್ಗೆ ಓಕೆ ಆಗ್ಲಿಕ್ಕೆ ಅದೇ ತೋಜುಂಡು ಮತ್ತು ಅದಾದ ನಿಕ್ಲ ಸ್ಕ್ರಿಪ್ಟ್ ಅಂತ ವೀಕ್ ಆಂಡ್ ನಿಕ್ಲ ಪರ್ಫಾರ್ಮೆನ್ಸ್ ಎಡ್ಡೆ ಆತನು ನಿಕ್ಲ 3 ಜನಕ್ಲ ಪರ್ಫಾರ್ಮೆನ್ಸ್ ಶೋಕ್ ಆತನು ಸ್ಪೆಷಲಿ ಸುರೇಶ್ ಎಡ್ಡೆ ಪರ್ಫಾರ್ಮೆನ್ಸ್ ಬರ್ತನೆ ಈವನ್ ಸಂತೋಷ್ನ ಭಾರಿ ನ್ಯಾಚುರಲ್ ಅದು ಬರ್ತನೆ ಸ್ಕ್ರಿಪ್ಟ್ ವೀಕ್ ಇತ್ತನೆ ಪಂಡ ಬೋಡಿತಿನ ಅದು ಪಂಚಸ್ ಇತ್ತಜಿ ಅವೇನು ನಿಕ್ಲ ಪರ್ಫಾರ್ಮೆನ್ಸ್ ಇಡಿ ಏತ ತಿರ್ಗ್ಯಾರ ಅಪ್ಪ ನಿಕ್ಲ ಆತ ತಿರ್ಗಾದಾರ ಆತ ಎಡ್ಡೆ ಮಂತಿದ್ದಾರೆ ಮತ್ತು ನನ್ನ ಸ್ಕ್ರಿಪ್ಟ್ ಒಂಚೂರು ನನ್ನ ಜೋಕ್ಸ್ ಒಂಚೂರು ಸ್ಟ್ರಾಂಗ್ ಬೋಡಿತ್ತಂಡೆ ಓವರ್ ಆಲ್ ಓಕೆ ಆ್ಯಕ್ಟನ್ನೇ ಪನಲ್ಲಿ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸೊಲ್ಮೇಲು ಬದಲು ಈ ಒಂದು ಲೇಸಿಗೆ ಮರ್ಗಿಲ್ದ ಸಹಕಾರ ಕೊಡ್ತಿನ ಸುಮಾರು ಜನ ಒಳ್ಳೆಯರು ಕಸ್ತೂರಿ KT ಸ್ಪೆಷಾಲಿಟಿ ಅಂಚನೆ ಭಾರತ್ ಸೆಲೆಬ್ರೇಷನ್ ಪ್ರೈವೇಟ್ ಲಿಮಿಟೆಡ್ ಬರ್ತ್ ಬಿಯಾಂಡ್ ಯೂನಿಟಿ ಹಾಸ್ಪಿಟಲ್ ರಾಯಲ್ ಗ್ರೂಮ್ ಮ್ಯಾಂಗ್ಳೂರ್ ರೋಹನ್ ಕಾರ್ಪೊರೇಷನ್ ಮ್ಯಾಂಗ್ಳೂರ್ ಅಂಚನೆ ರಿಷಿ ಹಾರ್ಡ್ವೇರ್ ಆ್ಯಂಡ್ ಇಂಟೀರಿಯರ್ಸ್ ಮ್ಯಾಂಗ್ಳೂರ್ ಮಕ್ಕಳೇ ಮಾತಿರಗ್ಲ ಸೊಲ್ಮೆ ಸಂದ ಒಂದು ತೀರ್ಪುಗಾರರಾದ ಸಹಕಾರ ಮಲ್ತಿನ ಈ ಕೂಟದ 2 ಜನ ಗುರುಕಾರರಾಯನ ವಿಜಯನಾಥ್ ವಿಠಲ್ ಶೆಟ್ಟಿ ವಿಜಯಣ್ಣ ಅಂಚನೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟರಿಗೆ ಸೊಲ್ಮೆ ಸನ್ನಂದು ತೂಯಿನ ನಿಕಲೆಗ್ಲ ಸೊಲ್ಮೆನ ಸಂದ ಒಂದು ಇನಿತೆ ಹೇಗಿರ್ದಾಗ ತಂದಿಲ್ಲ ಮಾತಿರಗ್ಲ ಸೊಲ್ಮೆ